ನೆರ್ಪೆರಾರ್ ದಾದನ್ ನೆರ್ಪೆರ್ ಸುರುಕು ಎಂಚ ನೆರ್ಪೆರಾರ್ ನೆರ್ಪುನ ಎಂಚ ಮಲ್ಲೆ ಜರಡಕ್ಕೆ ಎಂದು ಪ್ರಯೋಜನ ಎಂಚ ಇಂದ ಒಂದುವೇ ಕಲರ್ ಡ್ರೆಸ್ ಪಾಡ್ದಿನಿ ಅಂಕಿತ ಚಿಕ್ಕಿ ಬಂದು ಅಂಕಿತ ಚಿಕ್ಕಿ ಏರ್ ಪಂದೆ ಸಾರು ಪನ್ನೆ ಕೀರ್ ಪಾಡಿನ. Yes. ಪಾಡ್ದು ಪಾಡ್ದು ಏನೇ ಬಿಡಿ ಬೇಡ. ಮಸ್ತ್ ಜಾಲಿ ಇತ್ತು ಫಂಕ್ಷನ್ ಮಾತ ಅದು ಬಣ್ಣ ಆಂಕರ್ ನಕಲ್ ಮಾತ ಎಡ್ಡೆ ಮಂತೇರ್ ಮಾತ. Hi guys, welcome back to our YouTube channel. Dada Banna ಮಾತಾಡಲು ಫಂಕ್ಷನ್ ಉಂಟು ಬಂದದ್ದು. ಸೊ ದಾದಾ ಬಣ್ಣ ಅಣ್ಣನ ಮದುವೆ ಉಂಟು ಅಂಚ ವಾಯ್ಸ್ ಬರಬಹುದು. ಶೀತ ಜ್ವರ ಪೂರ ಶುರು ಆಗ್ತದೆ. ಪೂಜೆ ಮಾತಾಂಡು ನನದಾದ ಬಣ್ಣ ನಮ್ಮ ವಿಕ್ಕಿ ಗೊಂಜಿ ಗಾಡಿ ದೆತ್ತದೆ ಹೊಸ ಸೈಕಲ್. ಸೊ ಆಯ್ತ ಪೂಜೆ ಯಾರು ಉಂಡು ಒಂದೇ ಸೈಕಲ್ ಪೂಜೆ ಅನ್ಪೇರು ಉಂಡು ನಮ್ಮನೆ ಮನ್ಪುನ ಪೂಜೆ. ಉಂಡು ಅಲ್ಲುಂಡು ಎನ್ನ ಫ್ರೆಂಡ್ ಉಡ್ತಿ ಸಭ್ಯ ಪನ್ಪುನಾಲ್ ಇಂಕ್ ಮೆಹಂದಿ ದೀವೊಂದುಲ್ಲಲ್ ಲಾಸ್ಟ್ ಪೂರ ಆಯ್ಬೊಕ್ಕ ತೊಯ್ಪ ವೆಂಚ ತೋಜೊಂದುಂಡು ಪಂಡುದು. ತುಲೆನ್ನ ಮದ್ರಿಂಗಿ ಎಂಚಾತುಂಡು ಸಭ್ಯ ಪನ್ಪುನಾಲ್ ಎನ್ನ ಫ್ರೆಂಡ್ ದೀತನೆ. ಸೊ ಬಾರಿ ಶೋಕ್ ದೀತಾಲ್. Thank you ಸಭ್ಯ. ಎಲ್ಲ ಎಂಚ ತೋಜುಂಡು ಪಂಡುದು ನಿಕ್ಲೆ ತೊಯ್ಪವೆ ಮೆಹಂದಿ. ತುಲೆ ಡೆಕೋರೇಷನ್ ಪೂರ ಆವೊಂದುಂಡು ಮೂಲು ಪೂರ ಬೇಲ ಆವೊಂದುಂಡು. ನೈಟ್ ಎಂಚ ತೋಜುಂಡು ತೊಯ್ಪವೆ. ತುಲೆ ಲಗೇಜ್ ಪೂರ ಇಲ್ಲದ ಲಗೇಜ್ ಪೂರ ಹೊತ್ತೊಂದು ಬರ್ತದೇನು ಎಂಟ್ರಿ ಕೊರೊಂದುಲ್ಲೆರ್. ಬತ್ತೇರ್ತುಲೆ ನಲ್ಲ ಉಲ್ಲೇರ್ ಜನ ಬರಿಯರೆ. ರೆಡಿ ಆತ ವಿಡಿಯೋ ಮನ್ಪರ ಜೀಪ್ ವಿತೌಟ್ ನೈಟ್ ಚೂರು ಬಿಸಿ ಇತ್ತೆ. ಸೊ ಅಂಚಾದು ಇತ್ತೆ ಮನ್ಸಲ್ಲ ಪರಶುರಾಮಿಯಿಂದ ಪನ್ಪುನ ಚಿತ್ರ ವಿಚಾರ. ಇಂದ ಒಂದುವೇ ಕಲರ್ ಡ್ರೆಸ್ ಪಾಡ್ದಿನಿ ಅಂಕಿತ ಚಿಕ್ಕಿ ಬಂದು ಅಂಕಿತ ಚಿಕ್ಕಿ ಏರ್ ಪಂದೆ ಸಾರು ಪನ್ನೆ ಕೀರ್ ಪಾಡಿನ ದಾಯಿ ಬಣ್ಣ ನೀರ್ ಕೇಂಡಿಸರೆ ದಾದ ಬಂಡೆ ಈ ನನ್ನ ಫೇವರೇಟ್ ಕಲರ್. ಹಾ ಅಂಚನ ಓಕೆ. ಸುರುಕು ಈ ಕಲರ್ದ ಪುದರ್ದ ಪನ್ನೆ ತುಕ Maroon. ಅಬ್ಬಾ ಬಚ್ಚೋ. ಜೋಕ್ಲ ಇಂತ ಹುಷಾರಲ್ಲ, ಇಂತ ಇಂಗ್ಲಿಷ್ ಭಯಂಕರ ಹುಷಾರು ಜೋಕ್ಲು. ಸೂರು ಕೊಡ್ತದ ಬೊಕ ಈರ್ನ ಮೈಕ್ ಈ ಮೇರ್ನ ಕೈಟ್. ಈರು ಬಲೆ ಬಲೆ ಅಲ್ಲ, ಈರು ಬಲೆ. ಈರು ಬೋರ್ಡ್ ಎಂಕುಲು ಇದಕ್ಕೆ. ಬಲೆ ಬಲೆ. ಇಜ್ಜ ಪರ್ಮಿಷನ್ ನೌಂಡ್ರಿ ಚೊಂದುಲ್ಲ ಮೋಸ್ಟ್ಲಿ ಯಾಕೆ ಹೋಗ್ತೀನಿ ಅಂದ್ರೆ. ಎಸ್ ಎಸ್ ಏನು ಬದಲ ಇಜ್ಜ ತನುಷ್ಕಾ ಐಸಾ ಭಾರಿ ಶೋಕ್ ತೋಜೊಂದುಲ್ಲ ನೀನು. ಈಗ ಸೆಲೆಕ್ಟ್ ಮಾಡ್ತೀನಿ ಡ್ರೆಸ್. ಅಮ್ಮನ ಯಾನ ಚಿಕ್ಕಿ ಪಂಡೇರಂಗೆ ಆರೆ ನಮ್ಮ ಮೇನ್ ಕಿಂಗ್ ಬಿನ್ನಕ್ಕೆ ದೂರ ಇಗ್ನ. ಎಸ್ ಓಕೆ ಇನ್ನ ಪುದರ್ದಾದೆ ಪ್ರೇಕ್ಷಾ. ಸ್ಕೂಲ್ ಪೋಪರೆ 8ನೇ ಕ್ಲಾಸ್ ಇರು? UKG. S ಏನ ಪುದರ್? ಧನ್ವಿ. 8ನೇ ಕ್ಲಾಸ್ ಇರು? 4th. 4th. S ಏನ ಪುದರ್? ಪ್ರತೀಕ್ಷಾ. 8ನೇ ಕ್ಲಾಸ್ ಇರು? 5th. 5th. Okay ಏನ ಪುದರ್ ದಾದಪ್ಪ ಅನ್ನಿ? ತನುಷ್ಕಾ. ತನುಷ್ಕಾ ಸ್ಕೂಲ್ ಪೋಪರೇರು? ಅಂಗನವಾಡಿ. ಅಂಗನವಾಡಿ. ಎಸ್ ನನ್ನೋರ ಬಲ್ಲೆ ಅಂಗನವಾಡಿ. ಎಸ್ ಏನ್ ಹೋಗ್ತಾರೆ ಅಂಗನವಾಡಿಗೆ? ಬೊಕ ಹೋಗ್ತೀನಿ ಅಂತ ಲತೋ ಹೋಗ್ತೀನಿ ಜೋಕ್. ಅಂದೆ ಎಸ್ ಏನ್ ഇവിടെ ಆನೆ ಉಂಡೆ? ಆನೆ ಇಜ್ಜಿ. ಬೊಕ ದಾದ ಉಂಡು? ನಾಯಿ. ಹಾ ಲೈಕ್ ನಾಯಿ ಅದೇ. ಎಸ್ ಸರ್ ಯಾನ್ ಇಂಚು ಯಾಕೆ ಹೇಳ್ತಾ ಸರ್ ಇನ್ನು ಬುಧರೆ ಪ್ರಥಮ ಏತನೇ ಕ್ಲಾಸ್? 2ನೇ class. Church church school ಹೋಗ್ಬೇಕು. ಚರ್ಚಿನ ಚರ್ಚ್ ಐತೆ ಮಾತ್ರ ಹೋಗ್ತೀನಿ ದಿನಲೂ. ಓ ಚರ್ಚ್ ದಿನ ಸ್ಕೂಲ್ ಓ ಚರ್ಚ್ ಖಾಲಿ ಚರ್ಚ್ ನಿಂತ ಸಾಲ ಬಂದ ಅಯ್ಯೋ ಏನು ತಾನ ಹೋಗ್ಬೋದು ಇದಲ್ಲ ಗೇಮ್. ಇರೋ ಕೃಷಿ ಇರೋ ಸ್ಕೂಲ್ ಕೃಷ್ಣನಗರ. ಇದು ಕೃಷ್ಣನಗರ ಶಾಲೆ ಅದೇ ಕರೆಕ್ಟ್. ಅಮ್ಮ ನಮಸ್ತೆ ಫೋರ್ತ್ ಲೋಕೇಜ್. ಎಸ್ ಎಸ್ ಈನ ಚರ್ಚಿನ ಹೋಗೋ ಶಾಲೆ ನಿಂಗೆ ಹೊಡಿತೆ. ಚರ್ಚಿನ ಹೋಗೋ ಶಾಲೆ. ಅರೆ ಕನ್ಫ್ಯೂಷನ್ ಒಂದು ಐಕ್ಯತೆ ಜೋಕರ್ ಬರ್ತೀನಿ ಮೂಲು ಚರ್ಚ್ ಸ್ಕೂಲ್ ಪಂಡೇರತೆ. ಚೆಕ್ ನಕ್ಕ ಅಣ್ಣನ ಬದಲೆ ನಿಶಾಂತ್. ನಿಶಾಂತ್ ಎಂತ ಕ್ಲಾಸ್? 4th. ಒಂದು ಬಾಲತ್ತು ಗೊಬ್ಬಲ್ಲದ ಗೇಮ್ಸ್ ಜೋಗ್ನವರು ಸ್ವಲ್ಪ ಬರವಲ್ಲ ಬೇರೆ ಹೊರಟು ಬರವಲ್ಲಿ. ಇನ್ನು ಬದಲ ಕೇಂದ್ರ ಇಚ್ಚ ವಿಕ್ರಾಂತ್. ವಿಕ್ರಾಂತ್ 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 ಜನ ಮ್ಯಾಚ್ ಉಂಡುಲ್ಲ, ಕಲರ್ ಮಾತ್ರ ಚೇಂಜ್. ಅದಾ ಒಂದು ಪಡೆದ ನಾನು ಅಂಕಿ ಹೋಲ್ದೆ ತೋದಿನಿ ರಾಧಾ ಸುಧಾ ಶಕ್ತಿ ಪುತ್ತೂರು ಫ್ಯಾಷನ್ ಸೋನಿ ಜಾಗ ಇಲ್ಲ ಇರ್ತಾರಾ? ಓ ವೆರಿ ಗುಡ್. ಅಂಚ ಶೋಕ್ ತೋಜೊಂದು S game start ಮಾಡ್ಬೇಕನ? Time ದಪ್ಪ ಓಪನ್ ಮಾಡ್ಬೇಕ. ರೆಡಿ. ಓ ಆದು ಬೊಕ್ಕ ಸಿ ಲೆಟರ್ ಬರ್ಕೊಂಡು ಬಿ ಆದು ಬೊಕ್ಕ. ಎಸ್ ಓಕೆ ಎಂಕಿತ್ತೆ ನಿಕ್ಕಲ್ ದಾದ ಮಾನ್ಪಡ್ಪಂಡ C lettered start ಆಪಿನಂಚಿನ C lettered start ಆಪಿನಂಚಿನ item ಕನೌಡು air highest item ಕನಪರ ಅಕ್ರೆ ಈ game the winners. For example cup ಆಪುಂಡು chair ಆಪುಂಡು ಆನೆ ಚೇರ್ ಮುಂಜಿ ದಯಮಲ್ತು ಏರ್ಲ ಕೊರುಚಿ ದಯಪಂಡ ಮೂಲು ಈ ನಮನಿ ಚೇರ್ ಕನತ್ ಪಂಡ ಇಂಕಲ್ ಜೆತ್ ಪೊಡವು ಮೂಲು. Yes okay C lettered start ಆಪಿನಂಚಿನ item ಕನೌಡು air ಜಾಸ್ತಿ ಐಟಮ್ ಕನಪರ ಅಕ್ರೆ ಈ game the winners. S ಕುಲ್ದಿನಕ್ಲು ಮಾತ್ರ ಹೆಲ್ಪ್ ಅನ್ಪುರಿ ಅಂಕಿತ ಚಿಕ್ಕಿ ನಡೆ ಪೋಲ ಯಾರು ಮಸ್ತ್ ಕೊರ್ಪೆರ ಐಟಮ್ ಇರೋದು ದಯಪಂಡ ಆರ್ನನೆ ಇಲ್ಲತೆ. Your time start now. Yes ಬೇಗ come on. C lettered start ಆಪಿನಂಚಿನ item. ಮಸ್ತ್ ಐಟಮ್ ಕನ್ನಡ ಮತ್ತೆ ಇನ್ನ ಕ್ಯಾಮ್ರಾ ಮೂಲ್ದಿ ಇದೆ ಮಸ್ತ್ ಐಟಮ್ ಕನ್ನಡ ಐಟಮ್ ಒಂದು ಗೊತ್ತಾಡ ಯಾರು ನಿಕ್ಲು ಒಂಜಿ రెండు ಕನವರಿಜ್ಜಿ ಒಂಜಿ ಎನ್ನ ನಾನಾಡಲ ಐಟಮ್ ಅವಳು ಕವರ್ ಉಂಡು ಕ್ಲಿಪ್ ಉಂಡು ಕಪ್ ಉಂಡು ಏತ ಚಮಚ ಉಂಡು ಏತ ಐಟಮ್ ಬೋರ್ಡ್ ನಿಕ್ಲೆಗ್ C lettered start ಆಪಿನಂಚಿನ item ಕನವಳಿಕ್ C lettered start ಆಪಿನ ಮಾತಲ್ಲ ಒಂದು ಚೈನ್ ಪತ್ತಂದ ಆಡ ಒಂದು ವೈದ್ಯರು ಮಾತ ಜೋಕೊಂಡ. Yes come on. Clip ಜಾಸ್ತಿ ಒಂಚೂರು ಇಂಚಿ ತಿನ್ನಿಗೆ ಕೊಡ್ತೇನೆ. ಈ ಕ್ಯಾಮ್ರಾ ಮ್ಯಾನ್ ಗೊತ್ತೊಂದರೆ ಗೊತ್ತೊಂದರೆ ಯಾರು ಸಿದಾದ ಹೊಡಿರಿ. ಹೆಂಗ್ ಗೊತ್ತಿಲ್ರಿ ನಮ್ಮ ಮಾಮಾದಿ ಕೊಡೋದು ದಯಮಾಡಿ ಎಂಕ್ಲಿಗೆ ಕ್ಯಾಮ್ರಾಮನ್ ಕ್ಯಾಮ್ರಾ ಕೊರೆ ಇರ್ಕೈತಿ ಇದು ಧೈರ್ಯ ನೀರ್ನ ಕೈಗೆ ಕ್ಯಾಮ್ರಾ ಕೊಡ್ತಾರೆ ಕೊರ್ನೇ ಇರೋ ಪ್ರವೀಣ್ ಮಾಮ ಪ್ರವೀಣ್ ಮಾಮ ಅಂಚ ಬಾಲೆ ದೆಪ್ಪಡೆ ಫೋಟೋ ಓಕೆ ಏನ್ ಐಟಮ್ ಕಂದರು ಕ್ಯಾಮ್ರಾ ಕಂದರು ಕವರ್ ಕಂದರು ಕಾಯಿನ್ ಕಂದರು ಕ್ಲಿಪ್ ಎಸ್ ನಾಲ್ ಐಟಮ್ ಕಂದರು ಎಸ್ ಈ ರೇಟ್ ಐಟಮ್ ಕಂದರು ಕರೆಕ್ಟ್ ಗೊತ್ತಿಲ್ಲ ಮಾತ್ರ ಕ್ಯಾಮ್ರಾ ಒಂದ್ ದೀಲವೇ ತಿರ್ತು ಬುರ್ನ ಜಾಗೃತ ದಾದ ಮಾತ ಕಂದರಿ okay yes next ಪಾಪ ಯಾ ಬಾಬಾ ಯಾರಿಗೆ ಒಂಚೆ ಕ್ಲಿಪ್ ಕಂದಿನೀರು ಒಂಚೆ ಕ್ಲಿಪ್ ಸಿರಿಗೆ ಬೇಕೇನ ದಾನ ಕುಡ್ಜಿರಿ ಕೊಡ್ತುಜಿರ ಎಸ್ ಮಲ್ಲೆಜ್ಜಿ ನೆಕ್ಸ್ಟ್ ಗೇಮ್ ಉಂಡವೆ ಎಸ್ ಈರು ಹಾಗೆ ಲೋಟ ಮಾತ್ರ ಬರ್ತೀನಿ ಬಾಬಾ ಏನ್ ಕೊರ್ನಿ ಅವು ಏನ್ ಕೊರ್ನಿ ಚೆಕ್ ಏ ಅಂಕಿತ ಆಂಟಿಯಾ ಅತ್ತೆ ಎಸ್ ಓಕೆ ಈರ್ದಾದ ಕಂದರ ಇಲ್ಲ ಕೊರ್ನಾಗಪ್ಪ ನೋಡು ಜೋಕ್ಲಿಂಗ್ chain yes okay ಈರ್ ಕಪ್ಪುಲ ಕ್ಲಿಪ್ಪುಲ ಎಸ್ ಈರ್ಲ chain mobile mobile cover ಕಾಣೋಡು mobile ಕಂಡ್ರೆ ಇಜ್ಜಿ ಎಸ್ ಓಕೆ ಏರ ಎಷ್ಟು ಐಟಮ್ ಕಂದಿನಿ ಏರೋ ಮೇರೆ ಎಸ್ ಎಸ್ ದಯಮಾಡಿ ಕ್ಯಾಮ್ರಾಮನ್ನ ಕ್ಯಾಮ್ರಾನೇ ರಕ್ಕ ಒಂದು ಕಂದಿರು ಮಾರೆ ಎಸ್ ಅಣ್ಣ ಈರ್ನ ಧೈರ್ಯ ಹೋಗಿ ಪ್ರವೀಣಣ್ಣ ಪ್ರಶಾಂತ್ ಅಣ್ಣ ಎಸ್ ಪುದರ್ ಮಾಡಿದ್ದಾರೆ ಕಡೆ ತೂತು ಜರಿ ನನ್ನ ಧೈರ್ಯ ಅವ್ರು ನೀರು ಕೊಡ್ತಾರದೆ ಕ್ಯಾಮ್ರಾ ನಿಜ ಈ ಗ್ರೇಟ್ ಅವೆ ಎಸ್ ಓಕೆ ಈ game the winner S ಈ ನಾವು ಪುದರ್ದದೆ ಎಸ್ ಪ್ರೇಕ್ಷ ಈ game the winner ಆದರೆ ಅಂಚನೆ ನಿಗಲು ಮಾತ್ರ ವಿನ್ನರ್ಸ್ ನಿಗಲಿಗೆ ನೆಕ್ಸ್ಟ್ ಒಂದು ಗೇಮ್ ಉಂಟು ನಿಗಲು ಮಾತ್ರ ಇತ್ತು ತಿರ್ದು ಕುಲ್ಲೋದಿ ಅಂಚನೆ ನಿಗಲು ಲೋಟೆ ಚೈನ್ ನಕ್ಲಕ್ಲಿಗೆ ಕೊರ್ಲವೇ ನಕ್ಲಿಗೆ ಕೊರ್ಲೆ the first game the first winner ಈ ಬಾಲೆಗೆ ಪ್ರೈಸ್ ಅನ್ನು ಕೊಡ್ರೆ ಇನ್ನಿತ ಮದಿಮೈ ಅಭಿಲಾಷನ ವೇದಿಕೆಗೆ ಬರೋಡು ಎಸ್ ನಮ್ಮ first game the winner Preksha yes ಪೊರ್ಲ ಮದಿಮಯಡನೆ ಈ ಒಂಜಿ ಗಿಫ್ಟ್ ಅನ್ನು ಕೊಡ್ನಂದ ಈ ಬಾರಿ ಪೊರ್ಲದ ಕಾರ್ಯಕ್ರಮಕ್ಕೆ ಪೊರ್ಲೊಂದು ಪನ್ನೊಂದು ಯಾನು ಬರ ಆರು ಬರುದು ಪ್ರೇಕ್ಷಗೆ ಎಸ್ congratulation S ಒಂಜಿ ಜೋರೈನ ಕೈ ತಟ್ಟಿ ಬರಡಿ ಒಂಜಿ ಜೋರೈನ ತಟ್ಟಿ ಬರಡಿ ಜೋರೈನ ಒಂಜಿ ಕೈ ತಟ್ಟಿ ಎಸ್ ಈತೆ ಜನನ ಈತೆ ಜನ ಈ ನಮ್ಮಲ್ಲಿ ಬತ್ತಿ ಸರಿ ಎತ್ತ ಬಲ್ಲಾರಿ ನಾಲ್ ಬರ್ಪೇರು ಅಭಿಲಾಷನ್ನಾಗ ಬೇಜಾರ್ ಮಲ್ಪರೆ ಜೀರ್ ಬರೋಡೆಗೆ ಅಭಿಲಾಷನ್ನೇ ಪನ್ಪೇರೆ ಬಲೇಕ ದಾಲ ಮುಖ ಮಲ್ಪೆರಿಕಿದಲ್ಲ ಬಲೆ ಒಂಜಿ ಎಲ್ಯ ಗೇಮ್ ಪೂರ ಪೂರ ಆತೆ ಅಕ್ಕ ಈರ್ಲ ಬರೋಲಿ ಖಾಲಿ ತೆಲಿಪುನಿ ಗುಲೊಂದು ಅಣ್ಣ ಎಕಡೆ ಪಂಡೇರು ಬ್ಯಾಚುಲರ್ಸ್ ಒಂದು ಸ್ಟೇಜ್ಗೆ ಬರ್ರೆ ಇದು ಬಂಗಾರ ನಿಕ್ಲಿಗೆ ಪುತ್ತೂರ್ದಾಗಲ ಮನಸ್ಸು ಮೈದಾನಗೆ ಅಲ್ಲೇ ಬೆಳ್ತಂಗಡಿಗೆ ಬೆಳ್ತಂಗಡಿದ ಅಲ್ಲೇ ಪುನಃ ಒಂಜಿ ಬರದೆ ಕುಲುವೆರ ಇತ್ತ ಮೇರ್ ಪಣಪೇರ ನೆನ ಬನ್ನೂರು ಎಸ್ ಅಲ್ಲೇ ಇದು ನೀರು ಈ ಒಂಜಿ ಬುಡ್ಪುಡಿನೇ ಜನ ಪಾಪ ಆರೆ ಆರನ ಬುಲಿಪೇರಿಯಾ ಆಡನೆ ಕಾರ್ ಬರೋಡಿ ಅಭಿಲಾಷನೆ ಪಂತೀರ ನಕ್ಕನೊಂಜಿ ವೇದಿಕೆ ಲೆಪ್ಪುಡಗ ಕೈ ಬತ್ತದ ಯಾರು ಜೆಂಗ್ ಕೈ ಬತ್ತನ ವೇದು ಉಲ್ಲಂತಿಸಿ ತಿಪ್ಪುರ ಜಾಗ ಉಂಟು ಬಲೆ ಎಸ್ ಓಕೆ ಪಂತೀರ ಕಪಲ್ಸ್ ಗೇಮ್ ಬರ್ತಾ ಬಸ್ಸಿ ಪೂರ್ಣಿಮಾಕ ದಾದ ಮಂತೊಂದುಲ್ಲರೇನು ಜಾಬ್ ಸಾಂಕಿತಕ್ಕ ಈರ್ ದಾದ ಮಂತೊಂದುಲ್ಲ ಜಾಬ್ ಪೂರ ಜಾಬ್ ಇಪ್ಪುನಕಲ 7th standard 10th exam ಬುಡ್ದು ಮೇರಿಂಚಿ ಬೈದಿರು is okay so ಗೊಬ್ಬರ ರೆಡಿ ಉಳ್ಳೇರ ಮಾತೆಲ್ಲ is ಸುರುಕ್ ಈರ್ ಮಸ್ತ್ ಜನಕ್ಕೆ ಪ್ಲಾನ್ ಕೊಡ್ತಾರೆ ಈಗ ಮೆರೂನ್ ಕಲರೇ ಥೀಮ್ ಆವಡುಂದು is ದಾನ ಮೆರೂನ್ ಕಲರೇ ಸೆಲೆಕ್ಟ್ ಮಾಡ್ತೀನಿ ನೀರು ಎಸ್ ಆಂಡ ಜೋಗುಲ್ ಪಂಡೇರು ಎಂಕ್ಲಿಗೆ ಅಂಕಿತ ಚಿಕ್ಕಿಯೇ ಪನ್ನೀದು ಆ ಜೋಗುಲಿಗೆ ಮಾತ್ರ ಈರೆ ಪನ್ನಿ ನಾನು ಜೋಕ್ಲೆಗೆ ಅನ್ಪಂಡೆ ಇಂಕ ಅನ್ಪಂಡೆ ಎಸ್ ಓಕೆ ಅಂಡ್ ಆರ್ ಮಾತ್ರ ಸ್ಟೇಜ್ ಗೆ ಬರ್ತಿಜೆ ಕಿವಿಯಿಂದ ಕಿವಿಗೆ ಬಿದ್ದ ಸುದ್ದಿ ಇದೀಗ ಇದು ಪೊರ್ಲಾರು ಮಾತಿಲ್ಲ ಅಲ್ಲ ಎಸ್ ಒಂದ್ ಆದಿಪ್ಪು ಎಸ್ ಓಕೆ ನಿಕ್ಲು ಮಾತಿನಿಲ್ಲ ಪ್ರಾಣಿ ಪಕ್ಷಿ ದಾದನ ಸಾಂಕುವರೆ ಸಾಂಕುವರೆ ಎಸ್ ನಿಕ್ಲು ನಿಕ್ಲು ಫೇವರಿಟ್ ಈಸಾ ಏತು ಸೋಗರ ರಾಗಯ್ಯ ಎಸ್ ಕಮನ್ ಆ ಬನ್ನಿ ಮೊಲ ಮೊಲ ಒಂದಿ ಮೊಲ ಮೊಲ ಎರೆ ಯಾರ್ ಬಟ್ಟಿದ ಬಗ್ಗೆ ಮೇರೆ ಮೇನ್ ವಿಷಯ ಮೊಲ ಅನ್ನದ ಒಂದ್ಲಿ ಎರಡ್ಲಿ ಮೂರ್ಲಿ ಬುಕ್ಕ ಎಸ್ ಓಕೆ ಎಂಚ ಗೊತ್ತೇನೆ ಮೊಲ ಒಂದ್ಲಿ ಮೊಲ ಮೊಲ ಎರಡ್ಲಿ ಮೊಲ ಮೊಲ ಎಸ್ ಬನ್ನಿ ಮೊಲ ಮೊಲ ಒಂದ್ ಆ ರೆಕಾರ್ಡ್ ಬುಕ್ಕ ಬಾದ ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ಆ ರೆಕಾರ್ಡ್ ಬುಕ್ಕ ಪ್ರಾಕ್ಟೀಸ್ ಮಾಡ್ತಾ ಮೊಲ ಮೊಲ ಒಂದ್ಲಿ ಆರ್ನ ಪ್ರಾಬ್ಲಮ್ ಆಗ್ತದೆ ಆರ್ ನಮ್ಮ ಎಕಡೆ ಶುರು ಬಂದಿರ್ನ ಮೊಲ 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 ನಾನು ಎಕಡೆ ನಿಲ್ಸಿಂಗ್ ಯಾರ ಬಾಯಿಗೆ ದಾಳ ಬೂರು ಮುಂದಿತ್ತೆ ಎಸ್ ಪೊಪ್ಪ ಪೊಪ್ಪನ್ ತೂದು ಪಂಡೆ ಪೊಪ್ಪ ಮುಂದುದೆ ಅಂಬ ಕೈ ಕೊಡು ತೂದುದೆ ಬಾಯಿ ಮೊಲ ಒಂದ್ಲಿ ಮೊಲ ಮೊಲ ಎರಡ್ಲಿ ಮೊಲ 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 ಮೂರ್ಲಿ ಮೊಲ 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 ಒಂದೊಂದಿ ಒಂದ ಒಂದೆರಡ್ಲಿ ಎರಡ ಅಂಚ ಮತ್ತಪ್ಪ ಮೊಲ ಒಂದ್ಲಿ ಮೊಲ ಮೊಲ ಎರಡ್ಲಿ ಮೊಲ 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 ಮೂರ್ಲಿ ಮೊಲ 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 ನಾಲ್ಕ್ಲಿ ಮೊಲ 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 ಐದ್ಲಿ ಮೊಲ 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 ಕೈ. ಮೊಲ ಆರ್ಲಿ ಮೊಲ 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 ಏಳ್ಲಿ ಮೊಲ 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 ಎಂಟ್ಲಿ ಮೊಲ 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 ಒಂಬತ್ಲಿ ಮೊಲ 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 ಹತ್ಲಿ ಮೊಲ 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 ಅಲ್ಲ ಮೊಲ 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 ಅಜು ಮೊಲ ಅಜು ಮೊಲ ಅಜು ಮೊಲ ಎಸ್ ಆಟ ನಾಡಿಟ್ಟೆ ಪೋತು ನಾವು ಈ ಕಡೆ ಎಸ್ ತುಂಬಲ್ಲ ಎಸ್ ಈ ರೊಟ್ಟಿ ಶೋಕು ಪಂಡರ್ ನಾಡ ಈರೆಗೆ ಇಚ್ಚದಿ ಕಪ್ಗೆ ಈಗ ಶೋ ಕೂಡ ಬಂದ್ಕೊಂಡು ತುಂಬ ಒಂಜಿ ಒಂಜಿ ವಿಷಯ ಉಂಟು ಬನ್ನಿರ ಇಂಚ ಮಲ್ಪೆರೆಜಿ ಮೊಲ ಒಂದ್ಲಿ ಮೊಲ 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 ಎರಡ್ಲಿ ಮೊಲ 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 ఒక ಎಚ್ಚರೆಜ್ಜಿ ನಾಯಿ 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 ದಾರೆ ಕಡೆ ಬಿತ್ತಿನ ನಾಯಿ ತೂತೀನಿ ಕಂಡನೆ అంటే ಬದಿ ಪೇರು ಪಂಡಿದ್ದು ಎಸ್ ಓಕೆ ವೀರ್ ಬಂದೆ ಇಂಗ್ಲಿಷ್ ಪಂಡ್ರಿಜ್ಜ ಬೆಂಗಳೂರು పుచ్చే ಒಂದ್ಲಿ పుచ్చే పుచ్చే ಎರಡ್ಲಿ పుచ్చే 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 ಮೂರ್ಲಿ పుచ్చే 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 నాల్లి పుచ్చే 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 ఐద్ಲಿ పుచ్చే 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 ఆజ్లి పుచ్చే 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 ఏಳ್ಲಿ పుచ్చే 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 ఎన్మ పుచ్చే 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 ఎన్మ పుచ్చే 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 పత్ని పుచ్చే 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 ಎರಡ್ಲಿ పుచ్చే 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 మూర్ಲಿ పుచ్చే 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 నాల్గి పుచ్చే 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 ఐద్ಲಿ పుచ్చే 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 ఆర్ಲಿ పుచ్చే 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 ఎండ్లి పుచ్చే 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 ರಾಜೇಶ್ವರಿ ಅಂತ ಇರ್ನ ರಾಜೇಶ್ವರಿ ರಮೇಶ್ ಆರ್ ಸ್ಕ್ವೇರ್ ಎಸ್ ನಿಗಳಿಗೆ ಮದುವೆ ಏತು ವರ್ಷ ಆಯ್ತು 28 ಎಸ್ 25 ವರ್ಷ ದಾಟಿದ್ದು ನಿಗಳ 28 ವರ್ಷದ ಮದುವೆದ ವರ್ಷ ಆತ ನಿಗಳಿಗೆ ಸೊ ನಿಗಳ ಮಗನ ಎಲ್ಲನ ಮದುವೆ ಎಲ್ಲಂಚಿ ಎಲ್ಲಂಚಿ ಮದುವೆ ಸೊ ಆಡನೆ ನಿಕ್ಕಲು ಮಗನ ಮದುವೆ ತಾನೆ ನಿಕ್ಕಲಿಗೆ ಹೋಗ್ಬೋದಲ್ಲ ಎಂಚ ಖುಷಿ ಆಪುಂಡು ತೊಂದರೆ ಹೆಚ್ಚಿಗೆ ಪಾಪಾರೇನೆ ಎಂಗಳಿಗೆ ಗಿಫ್ಟ್ ಕೊರ್ರ ಮದುವೆ ಮಸ್ತ್ ಕಮ್ಮಿ ಇಪ್ಪುನ ಮೊಕುಲೆ ಎಸ್ ಅಚ್ಚ ಎಸ್ ಓಕೆ ಶ್ರುತಿಯಕ್ಕ ಈರರೆಗ್ ನೆರ್ಪರೆ ರತನನ್ನಗ ನೆರ್ಪರೆ ಅದು ಒಂಜಿ ಕೋಪ ಆನಗ ನೆರ್ಪುಜರೆ ನೆರ್ಪುಜರೆ ಒಂದೊಂದು ದಾದ ಸುರೂಕು ನೆರ್ರ ಸ್ಟಾರ್ಟ್ ಮಾಡ್ತಾರೆ ಬಲ್ಲ ದುಕಾನ್ ಆತೆ ಎಂಚಿನ ಇರ್ತಾನೆ ಎಸ್ ಗಲಾಟೆ ಆಪುಂಡೆ ನಿಕ್ಲ ನಡುಕು ಮಟಕ ನೋಡಿ ಎಂಚ ರಾಜ್ಯ ಎಂಚ ಮನ್ಪರ್ ನಿಕ್ಲ ಅವನಿಗೆ ಒಂದು ಗಾದೆ ಗೊತ್ತುಂಟ ಗಂಡ ಹೆಂಡತಿಯ ಜಗಳ ಉಂಡು ಮಲಗುವವರೆಗೆ ಮಲಗಲ ಗೊತ್ತುಂಡು ಗಾದೆ ಎಸ್ ಓಕೆ ನಿಕ್ಲ ಗಲಾಟೆ ಉಂಡು ನಿಕ್ಲ ಒಂದು ವರ್ಷ ಆಯ್ನ ಪಂಡರ್ ಮಸ್ತ್ ಕಡಿಮೆ ನಿಕ್ಲ ಇಪ್ಪುನು ಎಸ್ ನೆರ್ಪೆರಾರು ದಾದನ್ ನೆರ್ಪೆರು ಸುರುಕು ಎಂಚ ನೆರ್ಪೆರಾರು ಮತ್ತೆ ಜರಡಕ್ಕೆ ಪ್ರಯೋಜನ ಜೆಸಿತ್ತೆ ಅಣ್ಣೆ ಮಸ್ತ್ ಲೇಟ್ ಬೈದಿರಿ ಅಣ್ಣ ಇನ್ಸ್ಟೆಂಟ್ ರೀಸ್ ತೂಪೈತೆ 14 ಗಂಟೆ ಮುಟ್ಟ ಕೊಂಚ ಕಾಪೇರು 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 ಒಂದು ನಿಮಿಷ ಲೇಟ್ ಆಗದ ತಲೆ ಬಿದೈತೆ ದಕ್ವೆ ಅಲ್ಲಿಜ್ಜ ಇಚ್ಚಿಜ್ಜೆ ಎಸ್ ಕಾವುನ ಲೇಟ್ ಅಣ್ಣ ದಾದ ಮನ್ಪರಿರರಿ ಲೇಟ್ ಓ ಏತೆ ಎಡ್ಡೆ ಪುಡಿದೆ ಅವು ನೆರ್ಪುನಾತ ಅಣ್ಣ ನೆರ್ಪೆರ ಎಸ್ ಓಕೆ ಅದಕ್ಕೆ ಆರ್ ಆಕ್ಚುಲಿ ಮನಸ್ಸಿನ ದೀವೊಂದು ಆ ಮನಸ್ಸಿನ ಉಂಡು ಎಂಚ ನೆರ್ಪ ಬಣ್ಣ ಅವು ನೆರ್ಪುನೆ ಅತ್ತಂದ ಮೇರೆ ಬಂಪುನು ಎಂಚ ನೆರ್ಪ ಆತೆ ಏತು ಶೋ ಏತು ಬರ್ತದ ನೋಡಲ್ಲ ಬೆಲೆ ಈರ್ನಿಷ್ಟ ಯಾರು ನೆರ್ಪುಚಿ ಓಕೆ ಓಕೆ ಮಲ್ಲೆಜ್ಜಿ ಜಾಸ್ತಿ ಪಾತ್ರೆನ ಬೊಡ್ಚಿ ಎಸ್ ಗೇಮ್ ಸ್ಟಾರ್ಟ್ ಮಾತ್ರೆಗಳ ಬಡ ಒಂದುಂಡ ಪ್ರಾಯದಕ್ಲೆ ಗಾವನಿ ಬಂದ್ ಐತದ ಎಂಕುಲು ಬೇಗ ಗೇಮ್ ಸ್ಟಾರ್ಟ್ ಬನ್ನಿ ನಿಕ್ಲ ನಿಕ್ಲ ಕೈಟ್ಟು ಒಂದೊಂಜಿ ಬೆಲೂನ್ ಕೊರ್ಪ ಏರು ಸುರುಕು ಬೆಲೂನ್ ತಿನ್ಪರ ಅಕ್ಲೆ ಗೇಮ್ the winners ಅಂಚಪ್ಪ ನಿಕ್ಲೆಗ್ ಖಾಲಿ ಕೈಟ್ ಬೆಲೂನ್ ಸಾರಿ ಆಪಲ್ ಕೊರ್ತು ತಿನ್ರಾ ಬುಚಿ ಬೆಲೂನ್ ರೆಡಿ ಉಂಟು ಎಂಕಲ ಕೈಟ್ ಸೊ ಸುರುಕು ನಿಕಲು ಬೆಲೂನ್ ಊದುದು ಮಲ್ಲ ಮಾಡ್ತಾರೆ ಅರೆಗೆ ಕಡೆ ಪೋಡಿಗೆ ಬೆಲೂನ್ ತಿನ್ಪೆನ್ ಪನ್ನಗ ಎಂಚ ತಿನ್ಪರು ಎಸ್ ಇತ್ತೆ ಊದುದು ಮಲ್ಲ ಮಾಡ್ತಾರೆ ಬೊಕ್ಕ ಬೆಲೂನ್ ತಿನ್ಪರು ಒಂಜೆ ಒಂಜೆ ಬೆಲೂನ್ ಮಲ್ಲ ಮನ್ಪೊಡು ಊದುದು ಮೆಲ್ಲ ಸೌಂಡ್ ಪಿರೌಡ್ ಬರುಂಡೆ ಬೊಕ್ಕ ನೆಟ್ಟಲ ಅಕ್ಕನೆ ಸ್ಟ್ರಾಂಗ್ ಆಂಡ ಕಟ್ಲೆ ಮಸ್ತ್ ಮಲ್ಲ ಮನ್ಪೊಡು ಇಜ್ಜಿ ಎಂಕ್ಲೆಗ್ ಯಾರು ಎಲ್ಲೆ ಮನ್ಪುಲೆ ಎಲ್ಲೆ ಮನ್ಪುಲೆ ಯಾರು ಎಲ್ಲೆ ಮನ್ಪುಲೆ ಬೊಕ್ಕ ಪುಡ ಉಂಡು ಬೊಕ್ಕ ಬೆಲೂನ್ ಕೊರ್ರೆ ಎಂಕ್ಲೆಡ ಮುಲ್ ಬೆಲೂನ್ ಲ ಇಜ್ಜಿ ಎಸ್ ಕಟ್ಲೆ ಕಟ್ಟೆರೆ ಕಟ್ಟೆರೆ ಯಾನೆ ಪಂಡೆ ಬೆಲೂನ್ ತಿನ್ನೋಡುಂದು ತಿಂಡ್ರೆ ಆಪುಂಡೆ ಬೆಲೂನ್ ಆಪುಜ ಆಂಡಲ ಆಪುಂಡೆ ಎಂಕ್ಲ ಕೈಟ್ ಆಪುಂಡು ಒಂದು ಎಸ್ ಓಕೆ ಏರ್ ತಿಪ್ಪುನೆಟ್ ಹುಷಾರ್ ನಿಕ್ಲೆಟ್ ಚೂರು ಕೈ ತಿರ್ಪುದೆ ಕಂಡನಿ ಮುದುಡಿ ಆನ್ ತಿನ್ಪೆ ಸೇರ್ ತಿನ್ಪೆ ಆಪುಜಿ ಮಾತ್ರ ಕೂಲಿ ಸರಿ ಉಂಟದೆ ಫಸ್ಟ್ ಅವೇನ್ ಕೇಳೋಡು ಕೂಲಿ ಸರಿ ಇತ್ತಡ ಮಾತ್ರ ತಿಂಡ್ರೆ ಆಪುಂಡೆ ಎಸ್ ತಿನ್ಪರ್ ತಿನ್ಪರ್ ತಿನ್ಪರ ಇಡ್ ತಿನ್ಪರ ಎಸ್ ಇಡ್ ತಿನ್ಪರ ಎಸ್ ಓಕೆ ಮಲ್ಲೆಜ್ಜಿ ಎಂಕಲ್ ನಿಕ್ಲ ಕೈಟ್ ಆಪಲ್ ಕೊರ್ಪ ಕೈಟ್ ಬರ್ತದೆ ನೋಡು ಎಸ್ ಆಪಲ್ ದತ್ತನೆ ಎಂಕಲ್ ತೆಕ್ ತೆಕನದವೆ ಮಂಡೆ ಚಮನ್ ಪೊಚ್ಚಿ ಆಪಲ್ ತಿಂಚೆ ನನ್ನ ಕೊರ್ಲ ತಿನ್ಪೆ ಎಸ್ ಇತ್ತೆ ಗೇಮ್ ದಾದ ಪಂಡ ಚೂರು ದುಂಬು ಬಲೆ ನಿಕ್ಲ ನಿಕ್ಲ ತಿರ್ತು ಇತ್ತನೆ ಜೋರು ಮಾಡವನು ಇತ್ತನೆ ಪ್ಲಾನ್ ಎಸ್ ಓಕೆ ಚೂರು ತಿರ್ತು ಬಲೆ ನಿಕ್ಲ ತಿರ್ತು ಬಲೆ ஒரு ரெண்டு ಕಪಲ್ಸ್ ನಿತ್ತು ಉಂಟು ரெண்டு ಕಪಲ್ಸ್ ತಿರ್ತು ಬಲೆ ಆಪಲ್ ಪತನೊಚ್ಚಿ ಓಕೆನಾ ಏನ್ ತಿನ್ಪುಜಿ ಅನೇಕ ಬಡ ವಾಪುಜಿ ಪನ್ಪರ ಅಕಲ ಆಪಲ್ ಪತೊಂದೆ ಗೇಮ್ ಈತೆ ಸಿಂಪಲ್ ಒಂಜಿ ಕೈಟ್ ಆಪಲ್ ಪತೊನುಡು ಒಂಜಿ ಕೈಟ್ ನಿಕಲ ಉಡ್ತುನ ಬಲೂನ್ ಉಂಡು ಆ ಬಲೂನುಡು ನಿಕಲ ಗೊಬ್ಬ ಒಂದು ನಿಕಲ ನಿಕಲ ಕಣ್ಣ ನೇರ್ಲೆಗ್ ಆಪಲ್ ತಿನ್ಪೋಡು ಈ ಮೇಡ್ದು ಬಲೂನ್ ತಿರ್ತು ಬೋರ್ಲೆ ಎಜ್ಜಿ ಈ ಮೇಡ್ದು ಆಪಲ್ ಖಾಲಿ ಅವಳು ಎಸ್ ಏನ ಸುರುಕು ಆಪಲ್ ಖಾಲಿ ಆದ ಬಲೂನ್ ತಿರ್ತು ಬೋರುಜ ಅಕಲೆ ಈ ಗೇಮ್ the winners ಗೊತ್ತಂಡೆ ಕಣ್ಣನಿ ಬೊಡಿದಿಗೆ ತಿನ್ಪಂಡಲ ಅಪ್ಪು ಬೊಡಿದಿ ಕಣ್ಣನಿಗೆ ತಿನ್ಪಂಡಲ ಅಪ್ಪು ಒಟ್ಟಾರೆ ಇಂಗ್ಲಿಗೆ ಆಪಲ್ ಖಾಲಿ ಅವಡು ಅಂಚೆನೆ ಬೆಲೂನ್ ತಿರ್ತು ಬೂರ ಬಲ್ಲಿ ಎಸ್ are you ready ಅರ್ಥಂಡೆ ಗೇಮ್ ಅರ್ಥಂಡೆ ಈ ತಿಂಪುನ ಸ್ಥಿತಿ ಇಜ್ಜಿರು ಆರ್ನ ಬಾಯ್ಡು ಬಚ್ಚಿರು ಉಂಡು ಅಂಚೆ ಈ ರರೆಗ್ ಆಪಲ್ ತಿನ್ಪವಡು ಚೆಕ್ಕು ಇದು ಬಂಗಾಡ ಆ ತಿನ್ಪುಜರಿ ಆ ತಿನ್ಪೆ ಆ ತಿನ್ಪುಜ ನೀರು ಕಣ್ಣಲ್ಲಿ ಬಾಯ್ ಮುಗಿಲ್ಪೆ ಎಸ್ ಓಕೆ ಇಂಗ್ಲಿಗೆ ಏಳು ತಿಂಡಲ ಆಪುಂಡು ಅದು ಈಸಿಯಾದ ತಿನ್ಪ ನಿಕ್ಲೆನ ಕುಲ್ಲದೆ ತಿನ್ಪೌಡು ನಿಕ್ಲೆ ಯಾನ್ ಎಕ್ಕಡೆ ಸುರುಕೆ ಬಂತೆ ಈ ಮೇಟ್ ಇಪ್ಪು ಎಸ್ ಓಕೆ ಟ್ರಯಲ್ ತೋಚ್ಪೌಡಿಗೆ ಎಸ್ ಒಂಚ ಪರ್ತದೆ ಟ್ರಯಲ್ ತೋಚ್ಪೌಡಿ ಎಸ್ ಸಿಂಪಲ್ ದಾದ ಗೊತ್ತುಂಡೆ ಈ ಮೇಟ್ ಧ್ಯಾನ ಬೇರೆ ತಿನ್ಪಂಡ ಇಂಚ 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 ಎಸ್ ರೆಡಿ ಆತ ಹಾ pyramid Ready, your time start now. ಎಸ್ ಕಮಾನ್ ಅಂಚು ಜೋರೇನ ಕಾಯ್ತಾಡಿ ಬರಡ ಅವಾಗ ಕಲೆಗೆ ತಿಪ್ಪರೆ ಜೋಶ್ ಇಪ್ಪುನು ಮ್ಯೂಸಿಕ್ ತರದೆ ಮ್ಯೂಸಿಕ್ ಮಾಡೇನು ಬೊಕಲ ಎಡ್ಡೆ ಇಪ್ಪುಂಡು ಮ್ಯೂಸಿಕ್ ತರನೆ ಮ್ಯೂಸಿಕ್ ಮಾಡಲಿಕ್ಕೆ ಎಸ್ ಕಮಾನ್ ಶುದ್ಧಕ್ಕ ಬಾರಿ ಬೇಗ ತಿನ್ನೋದಿದೆ ಎಸ್ ಆ ಮಲ್ಲೇಜ್ ತಿಪ್ಪರೆ ಬಲೂನ್ ಅಂಚು ಪಟ್ಟರೆ ಜಿಮಿತ್ತು ಬಂದ್ಕೊಡು ಎಸ್ ಬೇಗ ತಿನ್ಲಿಕ್ಕೆ ಜೋ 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 ಪಂಡಿತ ಲಾಸ್ಟ್ ಮೂಮೆಂಟ್ ಇರೋ ಆರಾಮ್ಸೆ ತಿನ್ನಿ ಟೈಮ್ ಉಂಟು ಮೋದನ್ನ ಮೆತ್ತಾಗಿದೆ ಬೇಕಾದ್ರೆ ಇಂದಿನ ಹೋಗ್ತದೆ ಗೇಮ್ಸ್ ಖುಷಿ ಹೋಗ್ತದೆ ಬೇಕಾದ್ರೆ ಇನ್ನೂ ಒಂದು ಆಲೇಜು ಹೊಡಿತೀನಿ ತಿಂದಿ ನೋಡು ಬಂದ ಅಲ್ಲ ಎಸ್ ಐನ ಬರು ಆಕ್ಚುಲಿ ವಿನ್ನರ್ ಆತುವರೆ ಲಾಸ್ಟ್ ಮೂಮೆಂಟ್ ಇಡದ ಕೈ ತಪ್ಪದ ಬಂಡು ಎಸ್ ವರುಣ ದೇವರಿಗಳ ಗೊತ್ತಾಂಡು ಜವನೇರ ಗೊಬ್ಬರ ಬರ್ಪೂಜೆ ಲೈಕ್ ಆಮೆ ಗುಬ್ಬಾರ ಬಂದು ಇಂದು ಬರ್ಸರ ಬಂತು ನಿಮಗೆ ಎಸ್ ಓಕೆ ಈ ಗೇಮ್ ದ ತಿಕ್ಕದಾತನ ನಮ್ಮ ಮೋನನೆ ಲಾಸ್ಟ್ ಅದು ಎಂಟ್ರಿ ಕೊರ್ನಲ ಲೇಟೆಸ್ಟ್ ಅದು ತಿನ್ನೇರು ಬಾರಿ ಶೋಕು ತಿನ್ನೇರು ಹೆಚ್ಚ ಬಡ ಆದಿತ್ತನ ಇರ್ತಿರೋ ಕೂದಿತ್ತರು ಎಸ್ ಓಕೆ ಆಪಲ್ ಪಂಡರಿಗೆ ಇಷ್ಟಗೆ ಎಸ್ ಅಂದ್ರೆ ದಿನೋಲ ರಾತ್ರಿ ಆಪಲ್ ಕಣಪೆರಾರು ಬಂದಾಗ ಬರೋರ ಗಣಪೆರೆ ಎಸ್ ಓಕೆ ನಾವು ಜಾಸ್ತಿ ಪಾತ್ರ ನಾವು ಒಡ್ಸಿ ನಾವು ಗೇಮ್ the winners Mohan ಅನ್ನ ಬಕಸ್ ಧನ್ಯಶ್ರೀ ಕವಿ ಮಸ್ತ್ ಬಾಜಲ್ ಅಂತಂದ್ರೆ ಈ ರೀತಿ ಜ್ಯೂಸ್ ಮಂತ್ ಕೊರ್ಪೆನ್ ಪನ್ನ ಈ ರೂ ಜ್ಯೂಸ್ ಮಂತ್ ಕೊರ್ಪರೆ ಕೊಂಚಿ ಬಂದೆ ತುಗ ಲೈಮ್ ಸೋಡಾ ಎಸ್ ಅಭಿಲಾಷ್ ಅಣ್ಣ ಈ ನಮ್ಮ ಹತ್ರ ಹಿಂಗಿಗೂ ಬೈದೆ ಹೆಂಗ ಮಸ್ತ್ ಬಾಜಲ ಉಂಟು ಓ ಸಾ ಜ್ಯೂಸ್ ಮಂತ್ ಕೊರ್ಪರೆ ಇತ್ತು ಈ ಜ್ಯೂಸ್ ಮಂತ್ ಕೊರ್ರೆ ರೆಡಿ ಉಳ್ಳಾರೆ ಹೊರದಾರೆ ಮಂತ್ ಬಲ್ಲೆ ಎಂಕ್ ಸಾಂಗ್ ಪನ್ ಪೌಜಿರಿ ಪುನರ್ಪುನಿ ಇನ್ನೇನ್ ಕವ್ವೆ ಕೊರ್ಪೆ ಸೀರು ಒಂದು ನಿಮಿಷ ಮಿಕ್ಸಿ ಮಾಡೋದಿಲ್ಲ ಒಂದು ಗೊತ್ತಾಗ ಸುಂಚಿ ಸುಂಚಿ ಮಾಡಲಿ ಸುಂಚಿ ಮಾಡಲಿ ಒಂದು ನಿಮಿಷ ಅಂತ ಕರೆಕ್ಟ್ ಒಂದು ನಿಮಿಷ ಆಮ ಅಲ್ಪದ ಜ್ಯೂಸ್ ಅಂತ ಏಕ ಓದಾಪುಂಡು ಪರ್ನಾಂಡ್ ದಾದಾರೋಡು ಮಾತೆಲ್ಲ ನಿಂಬೆ ಪುರೇನು ಬಾಯಿದೆಲ್ಲ ಇದ್ದೀನಿ ದಿಯರೆ ಎಸ್ ಯಾರೋಜಿ ಲೈನ್ ಪನ್ಪೆ ಯಾರೋಜಿ ಲೈನ್ ಪನ್ಪೆ ತಮ್ಮ ಇರು ನಿಂಗೊಂಚಿ ನಿಂಗೆ ಟೈಮ್ ಮಂಗೊಂಡು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಮರಿ ಸಂಪಂಗಪ್ಪನ ಅಪ್ಪ ಸಂಪಂಗಪ್ಪ ಸರಿಯೇ ಪಂಡ್ರ ಬಣ್ಣ ಲಿಂಬೆ ಪುಲಿ ಅವೇ twist it's okay song song ದಿಕ್ಕ ಸಾಂಗ್ ದಿಕ್ಕನ ಓಕೆ ಮಲ್ಲ ಖಾಲಿ ಸಾಂಗ್ ಹೋಗ್ತದೆ ನೀನಾದೇನಾ ನೀನಾದೇನಾ ನಿನ್ನಿಂದಲೇ ಈ ಜೀವನ ಆ ಸಾಂಗ್ ಪನ್ಯಾರ ಒರಿ ಒರಿ ಪಲ್ಲೆ ಕ್ಲೀನ್ ಒನ್ ಪರ್ ಲಿಂಬೆ ಪುಲಿ ನಮ್ಮ ಅಭಿಯಂತೆ ಸಮೀಕ್ಷಕನ ಹೆಂಗದು ಪನ್ಪೇರು ಮದುವೆ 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 ಅಷ್ಟೇ ಖಾಲಿ ಖಾಲಿ ಇತ್ತೆ ನೀನಾದೆ ರೆಡಿ ರೆಡಿ ಮಾತಾಡ ರೆಡಿಯಾ ಎಸ್ ವೋಟ್ ಫಾರ್ ಅಭಿಲಾಷ್ ಅಂತದೆ ಅಭಿಲಾಷ್ ಮದುವೆ ಪಡೋದಾ ಎಸ್ ಪಾಡ್ದು ಪಾಡ್ದು ಲಿಂಬೆ ಪುಲಿ ಪಾಡ್ದು ರೆಡಿ ನಿನ್ನಿಂದಲೇ ಈ ಜೀವನ ಏನು ಕುಂಬರ್ರೆ ಪತ್ತು ಜಿಯೇ ಸತ್ಯ ಬಂದಿರ ಯಾರು ಆತು ಸೋಕೊಂಡು ನೀನಾದೇನಾ ಎಸ್ ಹಾ ಅಲ್ಲಿ ಆಪುಡು ಬೈ ತುಲೆ ಟ್ರೈ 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 ಹೇಗೆ ನಿನ್ನಿಂದಲೇ ಈ ಜೀವನ ಎಸ್ ತುಲೆ ಈತೆ ಇತ್ತಿತ್ತುಲೆ ಈತೆ ಇಲ್ಲ ಈಗ ಓಕೆ ಆಗುಣದ ಕರೆಕ್ಟ್ ನನ್ನೋರು ಬಂದ್ಬೇರು ನನ್ನೋರು ಬಂದ್ಬಾರದ ಅಂಚನೆ ನೋಡಿ ಈ ವೇದಿಕೆ ಬರೋಣ ಎಸ್ ಅರೆ ಗೊತ್ತಾವಿ ಜೇನ ನೀವು ನುಂಗಿದರೆ ನಾನು ಜವಾಬ್ದಾರಿ ಅಲ್ಲ ಹಾ ನಾನು ನಿಜ ಬಂದು ಸರಿ ಬಹುಜನರ ಬೇಡಿಕೆಯ ಸರದಾರ ಸರ್ವೇಶ್ವರ ಸರ್ವೇಶ್ವರ ಬಾಯಿ ಮಗನ ಬಾಯಿ ನಿಂಬೆ ಪುಡಿ ಮಗ ಕಂಪ್ಲೀಟ್ ಗೊತ್ತು ಲಿಂಬೆ ಪುಡಿ ಪಂಪೆ ಕೆಪಾಸಿಟಿ ಉಂಡು ತಗೋಬೇಕು ಎಸ್ ಬೈ ಇಡು ಬನ್ನಿ ಬರ್ತೀನಿ ಸೀನ್ ಹೆಂಗ್ ಜೀವನ ನಿಮ್ಮಿ ಎಂಜಿನ ತಿರುವನಂತಪುರದಲ್ಲಿ ಎಸ್ ಓಕೆ ಏನು ಶೋಕ್ ಬಂದಿರೋ ಏರ್ನ ಕುದುರೆ ಬಂದು ಹಾಕಿ ನಾವು ಏರು ಲಾಸ್ಟ್ ಬಂದಾರ ಎಸ್ ಅಂದ ಅಭಿಲಾಷನ್ನ ಎಂಕ್ಲು ಕೊರ್ರೆ ಆಪ್ಸಿದ ಇವನ ಆರ್ನ ಮಾತ್ರ ಹಿಂಗೆ ಅದಿಪ್ಪನಾಗ ಆರ್ ಜೋಶ್ ಲಕ್ಕಡ ಇರಗೋಸ್ಕರ ಮಾತ್ರ ಬಂದಿರ ಲಾಸ್ಟ್ ದಾರದ ಲಾಸ್ಟ್ ದಾರ ಎಸ್ ಮಾತ್ರನ ಓಟುಲ ನಮ್ಮ ಇಂದ್ರೇಶನ್ನ ಗುಂಪಿಗೆ ಜೋರೇನ ಕೈತಾಡಿ ನಮ್ಮ ಇಂದ್ರೇಶನ್ನ ಗುರುಗೆ ಅನ್ನ ಏರಿಲ್ಲ ದಿಗಿಜ ಅವಾಗ ಮುನ್ನೂರು ಮಾತೆಲ್ಲ ಬರ್ತದ ನವ ಜೀವನಕ್ಕೆ ಪಂಚ ದೀಪನಂಚನೆ ನವ ಜೋಡಿದಾಗ ಆಶೀರ್ವಾದ ಮಾಡ್ಕೊಡು ಬಂದೆ ಎಂಕಲ್ಲ ಅಂಚನೆ ಅಭಿಲಾಷನ್ ನಮ್ಮ ಇಲ್ಲದ ಪರವಾದ ನಿಂಗಲಿಗೆ ಎಂಕಲ್ಲ ವಿನಂತಿ ಮಾಡ್ತದಲ್ಲ ಅಂಚನೆ ಮಾತ್ರ ಬೇಡ ಅರೆಗ ಆಶೀರ್ವಾದ ಮಾಡ್ಕೊಡು. ಫಂಕ್ಷನ್ ಮಾತಾಂಡು ಇತ್ತೆಂಕ್ಲು ಮನಸ್ ಮನ್ಪೆರಲಕ್ಯ ಮಸ್ತ್ ಜಾಲಿ ಇತ್ತುಂಡು ಫಂಕ್ಷನ್ ಮಾತದ ಅದು ಒಂದು ಆ್ಯಂಕರ್ ನಕ್ಲು ಮಾತ ಎಡ್ಡೆ ಮಂತೇರು ಮಾತ ಅಂಚ ಅದು ಇತ್ತೆ ನನ್ನ ಮನಸ್ ಮನ್ಪೆರ ಬೋಪು ನಕ್ಲು ಎಂಕ್ಲು ಮಾತೆಲ್ಲ ಇನ್ನು ಮೆಹಂದಿ ಹೆಂಚು ತೋಜಿದ್ದು ಒಂದು ಪಂದಿತ್ತು ಬಟ್ ನಿಟ್ಟು ತೋಜಿದ್ವಿ ಫುಲ್ ಹ್ಯಾಂಡ್ ಉಂಟು ಎಲ್ಲ ಮಿನಿ ತೊಳ್ಪವೆ ಎಂಚ ಉಂಟು ಪಂಡ. ಮಾತಲಾಂಡು ನನ್ನ ಡಿಜೆ ಮತ್ತೊಂದು ಡ್ಯಾನ್ಸ್ ಮಾಡ್ತಾರುಂಟು ಬೊಕ್ಕ ಮೆಹಂದಿ ಮತ್ತೆ ತೀರುಂಡು ಯಾಂದಿ ದಾಂತಲ್ ಬಾಕಿ ನಕ್ಲೆ ಪೂರ ಮೆಹಂದಿ ಪೂರ ತೀರುಂಡು ಐದು ಬೊಕ್ಕ ಆಂಡು ನನ್ನ